ಸಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಸುರೇಖಾ ಶೆಟ್ಟಿ ವಾರ್ತೆದ ವಿವರ ரெண்டு சாரத்த 4 ಬೊಕ 2019 ನಡೆತಿದ್ದ ಒಟ್ಟು ಮೂಜಿ ಶೂಟೌಟ್ ಕೇಸಿಲೆಡು ಬನ್ನಂಜೆ ರಾಜನ್ ಬಿಡುಗಡೆ ಮಲ್ತದು ಕುಡ್ಲದ ಮೂಜನೆ ಹೆಚ್ಚಿಗೆ ಜಿಲ್ಲಾ ಬೊಕ್ಕ ಸತ್ರ ಕೋರ್ಟ್ ತೀರ್ಪು ಕೊರ್ತುಂಡು ಮೂಜಿ ಶೂಟೌಟ್ ಕೇಸಿಲೆಡು ಬನ್ನಂಜೆ ರಾಜನ ಬಿಡುಗಡೆ ಮಲ್ತದು ಕುಡ್ಲದ ಮೂಚನೆ ಹೆಚ್ಚಿಗೆ ಜಿಲ್ಲಾ ಬೊಕ್ಕ ಸತ್ರ ಕೋರ್ಟ್ ತೀರ್ಪು ಕೊರ್ತುಂಡು 2000ನೇ ಇಸವಿಡು ಬನ್ಸ್ ಹಾಸ್ಟೆಲ್ದ ಇರ್ವಿನ್ ಪಿಂಟೋ ಬೊಕ್ಕ ಬೊಡೆದಿ ರಾತ್ರಿ ಮದಿಮೆಗೆ ಪೋದು ಪಿರ ಬರುಂದು ಪುನಗ ಹೊಯ್ಗೆ ಬಜಾರ್ ಕೈತಲು ಗುರ್ತು ದಾಂತಿನಕ್ಲು ಕಾರಣ ಅಡ್ಡ ಪಾಡದು ಶೂಟೌಟ್ ಮಲ್ತದು ಕೆರಿಯರೆ ಪ್ರಯತ್ನ ನಡಪಾದು ಕಾಸುಗೆ ಬೇಡಿಕೆ ದಿನ ಬಗೆಟ್ಟು ಪಾಂಡೇಶ್ವರ ಪೊಲೀಸ್ ಸ್ಟೇಷನ್ ಬನ್ನಂಜೆ ರಾಜೆ ಬೊಕ್ಕ ಆಯನ ಕೂಟು ದಕ್ಲೆನ ಮಿತ್ತು ಕೇಸು ಪಾಡ್ದಿತ್ತಂಡು 2004 ರೋಹನ್ ಕಾರ್ಪೊರೇಷನ್ ಯಜಮಾನಿ ರೋಹನ್ ಮುಂತೇರು ಆಫೀಸ್ ಮಿತ್ತು ಗುರ್ತರ್ಥದಾಂತಿನಕ್ಲು ಗುಂಡು ಪಾಡದ ಕೆರಿಯರ ಪ್ರಯತ್ನ ಮಲ್ತದು ಕಾಸುಗೆ ಬೇಡಿಕೆ ದಿನ ಬಗೆಟ್ಟು ಕದ್ರ ಪೊಲೀಸ್ ಸ್ಟೇಷನ್ ಬನ್ನಂಜೆ ರಾಜನ ಮಿತ್ತು ಕೇಸು ಪಾಡ್ದಿತ್ತಿರು 2019 ಪೃಥ್ವಿ ಡೆವಲಪರ್ಸ್ ಅಂಡ್ ಬಿಲ್ಡರ್ಸ್ ಯಜಮಾನಿರು ಸುರೇಶ್ ಭಂಡಾರಿ ಬೊಡೆದಿ ಬೊಕ್ಕ ಮಗಳಿನ ಒಟ್ಟುಗು ಕದ್ರ ಪಾರ್ಕ್ ಕೈತಲು ಕಾಡುಪುನ ಪೊರ್ತುಡು ಈರ್ವೇರು ಗುರ್ತರ್ಥದಾಂತಿನಕ್ಲು ಬೈಕ್ಡು ಬತ್ತದು ರಿವಾಲ್ವರ್ಡ್ ಶೂಟೌಟ್ ಮಲ್ತದು ಕೆರಿಯರ ಪ್ರಯತ್ನ ನಡಪಾಯಿನ ಬಗೆಟ್ಟು ಕದ್ರ ಪೊಲೀಸ್ ಸ್ಟೇಷನ್ ಕೇಸು ಪಾಡ್ದಿತ್ತಂಡು ಈ ಮೂಜಿ ಕೇಸಿಡ್ಲ ಪೊಲೀಸರು ತನಿಖೆ ಮಲ್ತದು ಬನ್ನಂಜೆ ರಾಜೆ ಬೊಕ್ಕ ಆಯನ ಕೂಟದಕ್ಲೆನ ಮಿತ್ತು ದೋಷ ದೂರು ಪಟ್ಟಿ ಸಂದಾದಿತ್ತೆರು ಈ ಸಂಗತಿಲು ಆನಗ ಬನ್ನಂಜೆ ರಾಜೆ ಪಿದೆ ದೇಶುಡು ತರೆತಪ್ಪಾದಿತ್ತೆ 2018 ಆಫ್ರಿಕಾದ ಮೊರಾಕೊ ದೇಶುಡು ಆಯನ ಪತ್ತೆದು ಭಾರತಗೂ ಕೊರ್ದಿತ್ತೆರು ಐದು ಬೊಕ್ಕ ಪೊಲೀಸರು ಆಯನ ಮಿತ್ತು ಹೆಚ್ಚಿಗೆ ತನಿಖೆ ನಡಪಾದು ಹೆಚ್ಚಿಗೆ ದೋಷ ದೂರು ಪಟ್ಟಿ ಕೊರ್ದಿತ್ತೆರು ಮೂಜನೆ ಹೆಚ್ಚಿಗೆ ಜಿಲ್ಲಾ ಬೊಕ್ಕ ಸತ್ರ ನ್ಯಾಯಾಧೀಶರು ಬಸಪ್ಪ ಬಾಳಪ್ಪ ಜಕಾತಿ ಬನ್ನಂಜೆ ರಾಜನ್ ಈ ಕೇಸಿಲಿಡಿದು ಬಿಡುಗಡೆ ಮಲ್ತದು ತೀರ್ಪು ಕೊಡ್ತೆರು ಕಾರಂಜಿ ಮಾರ್ಗದ ಡಿವೈಡರ್ಗೆ ಎಡ್ತದು ಮಗರ್ದು ಒರಿ ಜೂವ ಕಳೆವೊಂಡ ಬೇಜಾರ್ದ ಸಂಗತಿ ಬಿಸಿ ರೋಡ್ ನಡೆತದು ನಂದರ ಬೊಟ್ಟುದ ಸದಾಶಿವ ಆಚಾರ್ಯ ತೀರ್ಥರು ಅರೆಕ್ 77 ವರ್ಷ ಪ್ರಾಯ ಆದಿತ್ತದು ಕಾರಂಜಿ ಮಾರ್ಗದ ಡಿವೈಡರ್ಗೆ ಎಡ್ತದು ಮಗರ್ದು ಒರಿ ಜೂವ ಕಳೆವೊಂಡ ಬೇಜಾರ್ದ ಸಂಗತಿ ಬಿಸಿ ರೋಡ್ ನಡೆತದು ನಂದರ ಬೊಟ್ಟುದ ಸದಾಶಿವ ಆಚಾರ್ಯ ತೀರ್ಥರು ಅರೆಗ್ 77 ವರ್ಷ ಪ್ರಾಯ ಆದಿತ್ತದು ಸದಾಶಿವ ಆಚಾರ್ಯರನ ಪುಲ್ಲಿ ಡ್ರೈವರ್ ಆಕಾಶ್ 60 ಸುರೇಶ್ ಆಚಾರ್ಯ ಬೊಕ್ಕ ಮಗೆ ಪೂರ್ಣೇಶ್ ಆಚಾರ್ಯ ಕಾರಡೆತದು ಎಲ್ಲೆಲ್ಲಿಯ ಪೆಟ್ಟಾದಿತ್ತದು ಅಪಾಯಡ್ದು ಬಚಾವಾತಿರು ಪುತ್ತೂರುಡು ಕಾರ್ಯಕ್ರಮ ಒಂಜೆಟ್ಟು ಪಾಲ್ದೆತೊಂದು ವಾಪಸ್ ಇಲ್ಲಡೆ ಬನ್ನಗ ಬಿಸಿ ರೋಡುದ ಅಜ್ಜಿಬೊಟ್ಟು ತಿರ್ಗಸ್ ಕೈತಲು ಈ ಸಂಗತಿ ನಡೆತದಂಡು ಡ್ರೈವರ್ನ ಗೋಸ್ವರಿಡು ಡಿವೈಡರ್ಗೆ ಗುದ್ದುನ ಕಾರು ಪಲ್ಟಿ ಆತಂಡು ಕಾರಡು ಡ್ರೈವರ್ ಸೇರ್ದು ಒಂಜೆ ಇಲ್ಲದ 4 ಜನ ಇತ್ತೆರು ಪುತ್ತೂರುಡು ಸಂಬಂಧದಕ್ಲಿನ ಇಲ್ಲಡು ಲೇಸಿಡು ಪಾಲ್ದೆತೊಂದು ಬನ್ನಗ ಇಲ್ಲಡೆ ಇತ್ತೆರೆ 5 ನಿಮಿಷ ಉಪ್ಪುನಗ ಇಂಚ ಆತಂಡು ತರೆಕ್ ಜೋರುದ ಪೆಟ್ಟಾಯಿನ ಸದಾಶಿವ ಆಚಾರ್ಯರಿನ ಕೈಕಂಬದ ಪರ್ಲ್ಯ ಆಸ್ಪತ್ರೆಗೆ ಕೊನುಂಡಲ ಅಪಗನೆ 6 ತೀರ್ಥರೆಂದು ಡಾಕ್ಟರ್ ಮಾಹಿತಿ ಕೊಡ್ತಿರು ಮೇಲ್ಕಾರ್ ಟ್ರಾಫಿಕ್ ಪೊಲೀಸ್ ಸ್ಟೇಷನ್ ಕೇಸು ಪಾಡ್ದು ತನಿಖೆ ದುಂಬರಿದಂಡು ತೆಂಕು ತಿಟ್ಟಿದ ಬಿರ್ಸೆ ಕಲಾವಿದರಾದಿತ್ತನ ನಲ್ಕ ಜಗದೀಶ್ ಹುಷಾರಿಜ್ಜಂದೆ ಕುಡ್ಲದ ಖಾಸಗಿ ಆಸ್ಪತ್ರೆಡು ಗುರುವಾರ ರಾತ್ರಿ ತೀರಿಯರು ಅರೆಗ್ 45 ವರ್ಷ ಪ್ರಾಯ ಆದಿತ್ತಂಡು ಆರು ಕರೆದು ಪೊಯ್ದಿಕ್ಕು ಒಡಿಪುದ ಯಕ್ಷಗಾನ ಕಲಾರಂಗ ಭಾರಿ ಬೇಜಾರು ತೆರಿಪಾದನು ತೆಂಕು ತಿಟ್ಟಿದ ಬಿರ್ಸೆ ಕಲಾವಿದರಾದಿತ್ತನ ನಲ್ಕ ಜಗದೀಶ ಹುಷಾರಿಜ್ಜಂತೆ ಕುಡ್ಡದ ಖಾಸಗಿ ಆಸ್ಪತ್ರೆಡು ಗುರುವಾರ ರಾತ್ರಿ ತೀರಿಯರು ಅರೆಗ್ 45 ವರ್ಷ ಪ್ರಾಯ ಆದಿತ್ತಂಡು ಕರಿನ 21 ವರ್ಷಲೆಡಿದು ಜಗದೀಶ್ ನಲ್ಕ ಸಸಿಬಿತ್ಲು ಶ್ರೀ ಭಗವತಿ ಯಕ್ಷಗಾನ ಮೇಳುಡು ವೇಷಧಾರ ಆದಿತ್ತದು ಭಗವತಿ ಮಹಾತ್ಮೆ ಪ್ರಸಂಗುಡು ಈಶ್ವರೆ ದೇವಿ ಮಹಾತ್ಮೆಡು ವಿಷ್ಣು ರಕ್ತ ಬಿಜಾಸುರೆ ಇಂಚ ವೇಷುಲೆಡು ಬಿರ್ಸ ಕಲಾವಿದರು ಆದಿತ್ಯರು ಬೊಡದಿ ಹವ್ಯಾಸಿ ಆಟದ ಕಲಾವಿದರು ಹೇಮ ಒಂಜಿ ಪೊಣ್ಣು ಬೊಕ್ಕ ಒಂಜಿ ಆನ ಇಂಚ ಈರ್ವೇರು ಜೋಕ್ಲೆನ್ ಜಗದೀಶ್ ನಲ್ಕ ಅಗತಿದರು ಒಡಿಪುದ ಯಕ್ಷಗಾನ ಕಲಾರಂಗದ ಯಕ್ಷ ನಿಧಿತ ಸದಸ್ಯರಾದಿತ್ತಿನ 6 ಕರಿದು ಪೋಯ್ನಿಕ್ ಯಕ್ಷಗಾನ ಕಲಾರಂಗದ ಗುರ್ಕಾರ್ಯರು ಎಂ ಗಂಗಾಧರರಾವ್ ಬೊಕ್ಕ ಕಾರ್ಯಂತಿರು ಮುರಳಿ ಕಡೇಕರ್ ಭಾರಿ ಬೇಜಾರು ತೆರಿಪಾದಿರು ಇಮಾನುಡು ಊರಿ ತುರ್ತು ಬಿದೈ ಬರ್ಪುನ ಬಾಕಲ್ ದೆಪ್ಪೆರೆ ತೂಯಿನ ಸಂಗತಿ ಶುಕ್ರವಾರ ದಿಲ್ಲಿಡ್ದು ಬೆಂಗಳೂರಿಗೂ ಬರಂದಿತ್ತಿನ ಇಮಾನುಡು ನಡೆತದುಂಡು ವಿಮಾನ ಸಂಚಾರಡುತ್ತಿನ ಪ್ರತೀಕ್ ಪನ್ಪುನಾಯೆ ಆರೋಪಿ ಆದುಲ್ಲೆ ಇಮಾನುಡು ಊರಿ ತುರ್ತು ಪಿದೈ ಬರ್ಪುನ ಬಾಕಲ್ ದೆಪ್ಪೆರೆ ತೂಯಿನ ಸಂಗತಿ ಶುಕ್ರವಾರ ದಿಲ್ಲಿಡ್ದು ಬೆಂಗಳೂರಿಗೂ ಬರಂದಿತ್ತಿನ ಇಮಾನುಡು ನಡೆತದುಂಡು ವಿಮಾನ ಸಂಚಾರಡುತ್ತಿನ ಪ್ರತೀಕ್ ಪನ್ಪುನಾಯೆ ಆರೋಪಿ ಆದುಲ್ಲೆ ಆಯನ ಮಿತ್ತು ಒಟ್ಟುಗು ಪ್ರಯಾಣ ಮಲ್ಪನಕ್ಲಿನ ಭದ್ರತೆಗೆ ಒಡಕು ಉಂಟು ಮಲ್ತನ ಆರೋಪದ ಮಿತ್ತು ಏರ್ಪೋರ್ಟ್ ಪೊಲೀಸ್ ಸ್ಟೇಷನ್ ಕೇಸು ಪಾಡ್ತಂಡು ಶುಕ್ರವಾರ ಕಂಡ 7:50 ಡಿಲ್ಲಿದ ವಿಮಾನ ಒಂತುನ ತಾನುಡ್ದು ಪಿದಾಡ್ನ ಇಂಡಿಗೋ ವಿಮಾನ ಬೆಂಗಳೂರು ದಂಚಿ ಪೋಪುನ ಪೊರ್ತುಡು ಪ್ರತೀಕ್ ಒಟ್ಟುಗು ಪೋಂದಿತ್ತಿನ ಬೇತೆ ಒರಿಯಡ ಗಲಾಟೆ ಮಲ್ತಿದೆ ಈ ಪೊರ್ತುಡು ಆಯೆ ವಿಮಾನ ಪೋಂದು ಪುನಗನೆ ತುರ್ತು ಬ್ಯಾಕಲ್ ದೆಪ್ಪೆರ ಪ್ರಯತ್ನ ಮಲ್ತದು ವಿಮಾನುಡಿತ್ತಿನ ಬೊಕ್ಕೋರಿ ಪೋಡಿಪುನಂಚ ಮಲ್ತಿದೆ ಇಂದೇನು ತೂಯಿನ ವಿಮಾನದ ಕರ್ತವ್ಯಡಿತ್ತಿನಾರು ಅಪಗನೆ ಐನು ತಡೆತದು ಆಯರ ಇತ್ತಿನಂಚಿತ್ತಿನ ಅಪಾಯನ್ನು ತಪ್ಪಾದಿರು ಅಂಚಾದು ದಾಲ ಅಪಾಯ ಆತುಜೆ ವಿಮಾನದ ಕ್ಯಾಪ್ಟನ್ಗೆ ಮಾಹಿತಿ ಕೊಡ್ತಿರು ಆಯೋಗ ಜಾಗ್ರತೆ ಪಂತೆರು ವಿಮಾನ ಬೊಕ್ಕ ಪ್ರಯಾಣ ಮಲ್ಪನಕ್ಲಿನ ಭದ್ರತೆ ಇಸೈಡು ಗೋಸ್ಮರಿ ಮಲ್ಪುಜಾಂದು ವಿಮಾನಯಾನ ಸಂಸ್ಥೆ ತಿರಿಪಾದನು
ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಡು ಗುರುವಾರ ಶ್ರೀಮದ್ ರಾಮಾಯಣ ಮಹಾಯಜ್ಞ ಶ್ರೀ ಹನುಮೋತ್ಸವ ಅಟ್ಟನೆ ಆದಿತ್ತಂಡು ಶ್ರೀರಾಮ ನವಮಿಡ್ದು ಹನುಮ ಜಯಂತಿ ಮುಟ್ಟ ಎಡಮ ದಿನ ಅಖಂಡ ಭಗವನ್ನಾಮ ಸಂಕೀರ್ತನೆ ನಡಪಾದು ಕಣೆ ಮಂಗಳಾಂಡು. ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಡು ಗುರುವಾರ ಶ್ರೀಮದ್ ರಾಮಾಯಣ ಮಹಾಯಜ್ಞ ಶ್ರೀ ಹನುಮೋತ್ಸವ ಅಟ್ಟಣೆ ಆದಿತ್ತಂಡು. ಹನುಮ ಜಯಂತಿ ಆಚರಣೆದ ಲೆಕ್ಕಡು ಮಾರ್ಚ್ 30 ಶ್ರೀರಾಮ ನವಮಿಡ್ದು ಏಪ್ರಿಲ್ ಆಜಿ ಹನುಮ ಜಯಂತಿ ಮುಟ್ಟ ಎನ್ಮ ದಿನ ಅಖಂಡ ಭಗವನ್ ನಾಮ ಸಂಕೀರ್ತನೆ ನಡಪಾದು ಗುರುವಾರ ಕಾಂಡೆ ಮಂಗಳಾಂಡು. ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಇತ್ತದು ಶ್ರೀಮದ್ ರಾಮಾಯಣ ಮಹಾಯಜ್ಞ ಹನುಮ ಜಯಂತಿ ದಾನಿ ಕಾಂಡೆ ಸುರುಮಾಂಡು ನಾಗದೇವರಿಗೂ ಪಂಚಾಮೃತ ಅಭಿಷೇಕ ಮಲ್ತದು ತಂಬಿಲ ಕರಿತೆರು. ಮಧ್ಯಾಹ್ನ ಶ್ರೀಮದ್ ರಾಮಾಯಣ ಮಹಾಯಜ್ಞದ ಪೂರ್ಣಾಹುತಿಯಾದು ಮಾಪೂಜೆ ಮಲ್ತೆರು. ಊರ ಪರವೂರ ಭಕ್ತಿರ ಪಾಲ್ದೆ ತಂದು ಶ್ರೀರಾಮ ಹನುಮಂತ ಬೊಕ್ಕ ದತ್ತಾತ್ರೇಯ ದೇವಿರನ ಇಂಬುನಟ್ಟೊಂಡೆರು. ಮಧ್ಯಾಹ್ನ ಮಹಾ ಅನ್ನಸಂತರ್ಪಣೆ ನೊಪ್ಪು ಪ್ರಸಾದ ಸೇವೆ ಅಟ್ಟಣೆ ಆದಿತ್ತಂಡು. ರಾತ್ರಿ ಶ್ರೀ ಹನುಮದ್ವರತ ಪೂಜೆ, ರಂಗಪೂಜೆ, ವಿಶೇಷ ಬೊಳ್ಳಿ ತೇರು ಬೊಕ್ಕ ಉಯ್ಯಾಲೆ ಸೇವೆ ನಡೆತಂಡು. ಬಪ್ಪ ಬ್ಯಾರಿಗು ಒಲಿದು ಬತ್ತನ ದೇವಿಂದು ಪುರಾಣ ಪುಗಾರ್ತೆ ಪಡೆಯಿನ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಜಾತ್ರೆಡು ಈ ಸರ್ತಿಲ ಮುಸ್ಲಿಂ ಬೇರೆದಕ್ಲಿಗೆ ಬೇರೆ ನಡಪಾಯರೆ ಅವಕಾಶ ಕೊರಂದೆ ಓದಂಟುಗೆ ಕಾರಣ ಆತಡು. ತುಳುನಾಡದ ಪುದರ್ಪು ಈ ಧರ್ಮ ಎಡ್ಡೆಪ್ಪು ಕಾತೊಂದು ಬತ್ತಿನ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಜಾತ್ರೆಡು ಈ ಸರ್ತಿಲ ಮುಸ್ಲಿಂ ಬೇರೆದಕ್ಲು ಬೇರೆ ನಡಪಾಯರೆ ಅವಕಾಶ ಕೊರಂದೆ ಓದಂಟು ಒಂದಾತಂಡು. ಏಪ್ರಿಲ್ 5 ಬಪ್ಪನಾಡು ಜಾತ್ರೆಗೆ ಕೊಡಿಯೇರ್ದು ಉಚ್ಚ ಹೆಸರು ಆತಂಡು. ದುಂಬುಡ್ದೆ ಜಾತ್ರೆಡು ಮುಸ್ಲಿಂ ಬೇರೆದಕ್ಲು ಬೇರೆ ಮಲ್ತೊಂದು ಬೈತಿರು. ಅಂಚಾದು ಈ ಸರ್ತಿಲ ಬೇರೆದಕ್ಲು ದೇವಸ್ಥಾನಗೂ ಪೋತಿರು. ಅಂಡ ನಿಕ್ಲಿಗೆ ಬೇರೆ ಮಲ್ಪರೆ ಅವಕಾಶ ಇಜ್ಜಿಂದು ಪಿರ ಕಡಪುಡ್ದಿರಂದು ತಿಳಿದು ಬೈತಂಡು. ದುಂಬುದ ಕಾಲುಡು ಬಪ್ಪ ಬ್ಯಾರಿ ಪನ್ಪುನ ಓರಿ ಮುಸ್ಲಿಂ ಸಮುದಾಯದ ಬೇರೆ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಿ ಒಲಿತೆರು. ಅಂಚಾದು ಆ ಊರುಗೂ ಬಪ್ಪನಾಡು ಪನ್ಪುನ ಪುದರಂಡೊಂದು ಕ್ಷೇತ್ರ ಪುರಾಣ ಪನ್ಪುಡು. ಇತ್ತಲ ದೇವಸ್ಥಾನದ ಜಾತ್ರೆ ದಪಗ ಬಪ್ಪ ಬ್ಯಾರಿ ಕುಟುಂಬದಕ್ಲು ಸುರುಪ್ರಸಾದ ಕೊರ್ದು ಐಡಿದು ಬೊಕ್ಕನೆ ಜಾತ್ರೆಗೆ ಕೊಡಿಯೇರುನ ಕಟ್ಟು ಕ್ರಮ ಉಂಡು. ಮುಲ್ಪ ಮುಸ್ಲಿಂ ಬೇರದಕ್ಲೆ ಹೆಚ್ಚಾದ ಬೇರೆ ಮಲ್ತೊಂದು ಪೈತೆರು. ಅಂಡ ಸರಕಾರದ ಆದೇಶದಂಚ ಮುಸ್ಲಿಂ ಬೇರದಕ್ಲಿಗೆ ಬೇರೆಗೂ ಅವಕಾಶ ಕೊಡ್ತುಜಿಂದು ಆಡಳಿತ ಸಮಿತಿದಕ್ಲು ಕಾರಣ ಕೊಡ್ತಿರು. ದೇವಸ್ಥಾನದ ಕಡೆಯಿಂದ ನಾವು ಸರ್ಕಾರದ ಕಾನೂನನ್ನು ಪಾಲಿಸಬೇಕಷ್ಟೇ, ಬೇರೆ ಏನು ಅದಕ್ಕೆ ನಮಗೆ ನಮ್ಮ ಅದು ಸರ್ಕಾರ ಏನು ಆದೇಶ ಕೊಡ್ತದೆ ಅದನ್ನು ನಾವು ಅದು ನಮಗೆ ಕಾನೂನಲ್ಲಿ ಅದರಲ್ಲಿ ಆ್ಯಕ್ಟಿನಲ್ಲಿ ಅದು ಹಿಂದೂಯೇತರರಿಗೆ ದೇವಸ್ಥಾನದ ಇದನ್ನು ಕೊಡಲಿಕ್ಕೆ ಅವಕಾಶ ಇಲ್ಲ ಅಂತ ಹೇಳಿ ಉಂಟು. ಅದನ್ನು ಪಾಲಿಸಿ ಅಂತ ಹೇಳುವ ಒಂದು ಆದೇಶ ಉಂಟು. ಯಾರು ನಮ್ಮ ಕಡೆಗೆ ಯಾರು ಬಂದದ್ದು ನಮ್ಮ ಗಮನಕ್ಕೆ ಬಂದಿಲ್ಲ.
ಬಂದಾಗ ಯಾರೂ ಬಂದಿಲ್ಲ. ಸರ್ಕಾರದ ಆದೇಶದ ಅನ್ವಯ ಇಲ್ಲಿ ನಡೀತದೆ, ನಾವು ಸರ್ಕಾರದ ಆದೇಶವನ್ನು ನಡೀತದೆ. ಈಗ ಆದೇಶ ಪ್ರತಿ ತಮಗೆ ಬಂದಿದೆ. ಆದೇಶ ಅಂದರೆ ಸರ್ಕಾರದ ಆ್ಯಕ್ಟಿನಲ್ಲಿ ಉಂಟು. ಅದೇ ರೀತಿ ನಮ್ಮ ಎಕ್ಸಿಕ್ಯೂಟಿವ್ ಆಫೀಸರೇ ಫೋನ್ ಮಾಡಿ ಮಾತಾಡುವಾಗ ಇಲ್ಲಿ ಅವರ ಮೇಲಾಧಿಕಾರಿಯಿಂದ ಅವರಿಗೆ ಆದೇಶ ಬಂದಿದೆ. ಮೊಗೇರ ಸಮುದಾಯದ ಪ್ರತಿನಿಧಿ ಆದುಪ್ಪುನ ಎಸ್ ಅಂಗಾರ ಮೇರೆಗೆ ಸುಳ್ಯ ಕ್ಷೇತ್ರಡು ಈ ಸರ್ತಿಲ ಓಟು ಗೊಂತೆರೆ ಸೀಟು ಕೋರಡೊಂದು ದಕ್ಷಿಣ ಕನ್ನಡ ಜಿಲ್ಲೆದ ಬೊಕ್ಕ ತಾಲೂಕುದ ಮೊಗೇರ ಸಂಘ ಒತ್ತಾಯ ಮಲ್ತದೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಮೊಗೇರ ಸಂಘದಕ್ಲು ಕುಡ್ಲಡ ಸುದ್ದಿಕೂಟ ನಡಪಾದು ಸುಳ್ಯ ಕ್ಷೇತ್ರಡು ಮಂತ್ರಿಯ ಸಂಗಾರ ಮೇರೆಗೆ ಈ ಸರ್ತಿಲ ಸೀಟು ಕೋರಡೊಂದು ಒತ್ತಾಯ ಮಲ್ತಿದ್ದರು. ಜಿಲ್ಲೆಡು ಪರಿಶಿಷ್ಟ ಜಾತಿ ಮೊಗೇರ ಸಮುದಾಯದಕ್ಲು ದಿಂಜ ಜನ ಉಳ್ಳೇರು. ಸಮುದಾಯದ ಪ್ರತಿನಿಧಿ ಆದುಪ್ಪುನ ಎಸ್ ಅಂಗಾರರಿಗೆ ಈ ಸರ್ತಿಲ ಸೀಟು ಕೋರಡೊಂದು ಪಕ್ಷದ ರಾಜ್ಯ ಗುರ್ಕಾರರಿಗೆ ಬೊಕ್ಕ ಮುಖ್ಯಮಂತ್ರಿಗಳಿಗೆ ಅಂಚನೆ ಪಕ್ಷದ ಜಿಲ್ಲಾ ಗುರ್ಕಾರರಿಗೆ ಮುಗೇರ ಸಮುದಾಯ ಒತ್ತಾಯ ಮಲ್ತಿದ್ದಾರೆ. ಜಿಲ್ಲಾ ಮುಗೇರ ಸಂಘ ಬೊಕ್ಕ ಕುಡ್ಲ ತಾಲೂಕು ಮುಗೇರ ಸಂಘದಕ್ಲು ಸುದ್ದಿಕೂಟಡು ಪಾತಿರ್ದು ಅಂಗಾರೆ ಬುಡಂದೆ ಆಜಿ ಸರ್ತಿ ಸುಳ್ಳೆಡ ಗೆಂದನವು ಇತಿಹಾಸ. ಸಂಘ ಪರಿವಾರದ ನಿಷ್ಠಿತ ಕಾರ್ಯಕರ್ತೆ ಆದ ಬಡವೇರ್ನ ಆಶಾ ಕಿರಣ ಅದು ಮುಗೇರ ಸಮುದಾಯದ ಪ್ರತಿನಿಧಿ ಆದ ಆರು ಕೆಲಸ ಮಲ್ತದೇರು. ಸುಳ್ಯ ಕ್ಷೇತ್ರಡು ಮುಗೇರ ಸಮುದಾಯದ 25,000 ತೆಚ್ಚ ಜನ ಓಟು ಪಾಡ್ನಕ್ಲು ಉಳ್ಳೇರು. ಈ ಸಮುದಾಯದ ಪ್ರತಿನಿಧಿ ಆದುಪ್ಪುನ ಆರೆಗ್ ಓಟು ಗುಂತೆರೆ ಅವಕಾಶ ಕೋರಡುಂದು ನಾಯಕಿರು ಒತ್ತಾಯ ಮಲ್ತೇರು. ಸಂಘದ ಗುರ್ಕಾರ್ಯರು ಸೀತಾರಾಮ ಕೊಂಚಾಡಿ, ಸಂಘದ ಕಾರ್ಯಕರ್ತರು ಉಮೇಶ್ ವಾಮಂಜೂರು, ಸದಾನಂದ ಉಳ್ಳಾಲ, ಹರೀಶ್ ಕಾಟಿಪಳ್ಳ ಸುದ್ದಿಕೂಟುಡಿತ್ತೇರು. ಶಾಸಕರಾಗಿ ಒಂದು ಬಾರಿ ಸಚಿವರಾಗಿ ಇರುವಂತಹವರು ನಮ್ಮ ಮೊಗೇರ ಸಮುದಾಯದ ಹಿರಿಯ ವ್ಯಕ್ತಿ ಮತ್ತು ನಮ್ಮ ಪ್ರತಿನಿಧಿ ಶ್ರೀಯುತ ಎಸ್ ಅಂಗಾರರವರು. ನಮಗೆ ಮಾಧ್ಯಮದಲ್ಲಿ ಅಥವಾ ಇತರ ಕ್ಷೇತ್ರಗಳಲ್ಲಿ ತಿಳಿದ ಪ್ರಕಾರ ಅಂಗಾರರವರಿಗೆ ಈ ಸಲ ಏನೋ ಸ್ವಲ್ಪ ಹಿನ್ನಡೆ ಇದೆ ಎಂಬ ಮಾಹಿತಿ ನಮಗೆ ಲಭ್ಯವಾಗಿತ್ತು. ಅದಕ್ಕಾಗಿ ಮೊಗೇರ ಸಮುದಾಯದ ಪರವಾಗಿ ಸನ್ಮಾನ್ಯ ಶ್ರೀಯುತ ಎಸ್ ಅಂಗಾರರವರನ್ನೇ ಈ ಸಲ ಸ್ಪರ್ಧೆಗೆ ಕಣಕ್ಕಿಳಿಸಬೇಕಾಗಿ ನಾವು ರಾಜ್ಯಾಧ್ಯಕ್ಷರು, ಮಾನ್ಯ ಮುಖ್ಯಮಂತ್ರಿಗಳು, ಜಿಲ್ಲಾಧ್ಯಕ್ಷರಲ್ಲಿ ನಾವು ವಿನಂತಿಯನ್ನು ಮಾಡುವುದು ಒಂದೇ. ನಮ್ಮ ಜಾತಿಯ ಪ್ರತಿನಿಧಿ ಒಬ್ಬರೇ ಇರುವುದು, ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಅತಿ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಮುಗೇರರಿರುವುದು, ಅದು ಸಹ ಸುಳ್ಯದಂತಹ ಕ್ಷೇತ್ರದಲ್ಲಿ ಸಾಧಾರಣ 25,000ಕ್ಕಿಂತಲೂ ಹೆಚ್ಚು ಜನಸಂಖ್ಯೆಯನ್ನು ಹೊಂದಿದಂಥ ಮುಗೇರ ಸಮುದಾಯ. ನಮ್ಮನ್ನು ಪ್ರತಿನಿಧಿಸುವಂತಹ ಅಂಗಾರರವರಿಗೆ ಒಂದು ಅವಕಾಶವನ್ನು ನೀಡಬೇಕು ಎಂಬುದು ನಮ್ಮೆಲ್ಲರ ವಿನಂತಿ. ಸುರತ್ಕಲ್ ಅಗರಮೇಲು ಜಾರಂತಾಯ ದೈವಸ್ಥಾನಡು ಗುರುವಾರ ಕಾಲಾದಿ ಬಂಡಿ ನೇಮ ನಡಪಾಯಿರು. ಸುರತ್ಕಲ್ ಕುಚ್ಚಿಗುಡ್ಡೆ ಕೋಡದಬ್ಬು ದೈವದ ಭಂಡಾರ ಬತ್ತದು ಜಾರಂತಾಯ ಬೊಕ್ಕ ಕೋಡದಬ್ಬು ದೈವಲೆನ ಭೇಟಿ ನಡೆತದೆ. ತುಳುನಾಡ ಸಾಮಾನ್ಯ ದೈವಲೆಡು ಜಾರಂದಾಯ ಒಂಜಿ ಪ್ರಧಾನ ದೈವ ಆದಿತ್ತದು ಒಟ್ಟುಗು ಬಂಟೆಲ ಇತ್ತದು ಕಾಲಾದಿ ನೇಮ ಬಂಡಿ ನೇಮ ಪಡೆಯೊಂದು ಬೈದೆ. ಸುರತ್ಕಲ್ ಪಡುಬಿದ್ರೆ ಮೂಲ್ಕಿ ಹೆಜ ಮಾಡಿದ ಸುತ್ತಮುತ್ತಲೆಡು ಜಾರಂದಾಯ ನೆಲೆ ಊರ್ತು ಭಕ್ತರಿನ ಆರಬಾರತು ಒಂದು ಬೈದೆ. ಸುರತ್ಕಲ್ ಅಗರಮೇಲ್ ಜಾರಂತಾಯ ದೈವಸ್ಥಾನಡು ಗುರುವಾರ ಕಾಲಾದಿ ಬಂಡಿ ನೇಮ ನಡಪಾಯಿರು. ಬುಧವಾರ ಕೊಡಿಯೇರ್ದು ಗುರುವಾರ ರಾತ್ರಿ ಪೂತ ಪೂಜೆ ನಡಪಾದು ಬಂಡಿ ಉಚ್ಚಯ ಸುರುವಾಂಡು ಜಾರಂತಾಯ ಬಂಟೆರೆನ ಗಗರದೆಚ್ಚಿ ಆದು ಅಣಿಕಟ್ಟದು ಮುಗ ಏರ್ದು ನೇಮ ಬಂಡಿ ಉಚ್ಚಯ ನಡತಂಡು. ಸುರತ್ಕಲ್ ಕುಚ್ಚಿಗುಡ್ಡೆ ಕೋಡದಬ್ಬು ದೈವದ ಭಂಡಾರ ಬತ್ತದು ಜಾರಂತಾಯ ಬೊಕ್ಕ ಕೋಡದಬ್ಬು ದೈವಲೆನ ಭೇಟಿ ನಡೆತಂಡು. ಊರ ಪರವೂರ ಭಕ್ತರು ಅಗರ್ಮೇಲ್ ಜಾರಂತಾಯ ದೈವಸ್ಥಾನದ ಸೇವಾ ಸಮಿತಿ ಗುರ್ಕಾರ್ಯರು ಬೊಕ್ಕ ಸರ್ವ ಸದಸ್ಯರು ನೇಮ ತೂದು ಬೂಲ್ಯತೆ ತೊಂಡೇರು.
ಒಳ್ಳೆಯರು ದೇವರಿಗೂ ನಮಶರಣಾವಡು ಅಂಚಾಂಡ ಎಡ್ಡೆ ಮಾರ್ಗ ಪತ್ತೆರ ದೇವರು ಸಾದಿ ತೋಜಾವೆರೆಂದು ಕರ್ನಾಟಕ ಬ್ಯಾಂಕ್ ಕುಡ್ಲದ ಅಧಿಕಾರಿ ಕೃಷ್ಣ ಪ್ರಕಾಶ್ ಉಳಿತಾಯ ಬಂತಿರು ಉಲಾಯಿಬೊಟ್ಟು ಪೆರ್ಮಂಕಿ ಕೋರ್ದಬ್ಬು ಸಾನದ ಧಾರ್ಮಿಕ ಸಭೆನ ಉದಿಪನ ಮಲ್ತದು ಆರ್ಪಾತಿರಿಯರು ಕುಡ್ಲ ತಾಲೂಕು ಉಳಾಯಿಬೊಟ್ಟುದ ಕೋರ್ದಪ್ಪು ದೈವಸ್ಥಾನ ಪೆರ್ಮಂಕಿದ ಜೀರ್ಣೋದರಾದ ಪೊಸತ್ ಕಟ್ಟದು ಪೆರಪ ಪ್ರತಿಷ್ಠೆ ಕಲಶಾಭಿಷೇಕ ನಡಪಾಯಿನ ಲೆಕ್ಕುಡು ಗುರುವಾರ ಧಾರ್ಮಿಕ ಸಭೆ ಅಟ್ಟನೆ ಮಲ್ತದಿತ್ತಿರು ಕರ್ನಾಟಕ ಬ್ಯಾಂಕ್ದ ಅಧಿಕಾರಿ ಕೃಷ್ಣ ಪ್ರಕಾಶ್ ಉಳಿತಾಯ ಪೆರ್ಮಂಕಿ ಧಾರ್ಮಿಕ ಸಭೆಯನ್ನು ಉದಿಪನ ಮಲ್ತಿರು ಕೃಷ್ಣ ಪ್ರಕಾಶ್ ಪಾತಿರ್ದು ಹಿಂದೂ ಧರ್ಮೋಡು ಅವೇತೋ ಶ್ರದ್ಧಾ ಕೇಂದ್ರಲು ಉಲ್ಲ ಒಂದು ಹಿಂದೂ ಧರ್ಮದ ಶ್ರೀಮಂತಿಗೆ ದೇವರಿಗೆ ಶರಣಾವಡು ಅಂಚಾಂಡ ಎಡ್ಡೆ ಮಾರ್ಗ ಪತ್ತೆರ ದೇವಿರು ಸಾದಿ ತೋಜಾವರೆಂದು ಪಂಡೇರು ಕೋರ್ದಬ್ಬುವನ್ನು ನಂಬುವುದು ಕೊರಗಜನನ್ನು ನಂಬುವುದು ವೈದ್ಯನಾಥನನ್ನು ನಂಬುವುದು ಈಶ್ವರನನ್ನು ನಂಬುವುದು ನಾರಾಯಣನನ್ನು ನಂಬುವುದು ಆತ್ಯಂತಿಕವಾಗಿ ಅದು ಸೇರುವುದು ಎಲ್ಲ ಆ ಒಂದು ಶಕ್ತಿಗೆ ಜಗತ್ತಿನ ಶಕ್ತಿಗೆ ಆ ಶ್ರದ್ಧೆ ಆ ಒಂದು ನಂಬಿಕೆ ನಮ್ಮಲ್ಲಿ ಜಾಗೃತವಾಗಿದ್ರೆ ನಮಗೆ ಯಾವುದೇ ರೀತಿಯ ಒಂದು ಗೊಂದಲ ಇರುವುದಿಲ್ಲ ಆ ಶ್ರದ್ಧೆಯನ್ನು ಸತತವಾಗಿ ನಂಬುತ್ತಾ ಬನ್ನಿ ಅದು ನಮಗೆ ರೆಸ್ಪಾಂಡ್ ಮಾಡ್ತದೆ ಗುರ್ಕಾರ್ಮೆ ವಹಿಸಿದಿತ್ತಿನ ಉಲೈಬೊಟ್ಟು ಗ್ರಾಮ ಪಂಚಾಯತ್ ಗುರ್ಕಾರಿರು ಹರಿಕೆ ಶೆಟ್ಟಿ ಪಾತಿರ್ದು ಇತ್ತಿದ ಜೋಕ್ಲಿಗ್ ನಮ್ಮ ದೈವಲು ಬೊಕ್ಕ ದೇವಸ್ಥಾನಲಿನ ಬಗೆಟ್ ತಿಳಿವಳಿಗೆ ಮೂಡಾವಡು ಭಕ್ತಿ ಹೆಚ್ಚಾಪನಂಚ ಆವಡು ಈ ಕೆಲಸ ಇಲ್ಲದಕ್ಲಿಡ್ದ ಆವಡು ಅಂತ ಪಂಡೇರು ನಮ್ಮ ಈ ಪೆರ್ಮೈದ ಈ ಕೋರದಬ್ಬ ದೈವಸ್ಥಾನ ನಮ್ಮ ಗುರುಪ್ರ ನದಿತ ಪಲ್ಗುಣಿ ನದಿತ ಈ ಒಂಜಿ ತಟೊಟ್ಟು ಪ್ರಶಾಂತವಾಯಿನ ವಾತಾವರಣ ಒಂಜಿ ನಿರ್ಮಾಣ ಆತನು ಅಂಚಾದು ಇಂದೊಂಜಿ ಎಡ್ಡ ಶ್ರದ್ಧಾ ಕೇಂದ್ರವಾದ ಬೆಳವಣಿಗೆ ಪನ್ಪನೆಕ್ ದಾದ ಸಂಶಯನೇ ಇಜ್ಜಿ ನೆತ್ತ ಬಿರೋಡು ನಮ್ಮ ಸುದರ್ಶನ್ ಶೆಟ್ರಾದುಪ್ಪು ಅತನ ರಮೇಶ್ ಅಣ್ಣ ಅತ್ತಂಡಾರ್ನ ಬೆರಿಸಾಯೋಗಿತ್ತಿನ ಮಾತ ಜವನೇರ್ಲಾದುಪ್ಪು ಎಡ್ಡ ಭಂಗಮತ ಈ ಒಂಜಿ ಕೆಲಸ ಎಡ್ಡ ರೀತಿ ಕೋರ್ದಬ್ಬು ದೈವದ ಪೂಜಾರಿ ಭೋಜ ಮುಖ್ಯ ತಂಬಿಲ ಕರಿಪುನ ವಾಸು ಮುಖಾರಿ ನಾಗಸ್ವರ ಕಲಾವಿದರು ಕರಿದುಪೋಯಿನ ಲೋಕೆರಿನ ಮರಣೋತ್ತರ ಮರ್ಯಾದಿನ ಅರಿನ ಬುಡಿತಿಗ್ ಸಂದಾದು ಸಮ್ಮನದ ಮರ್ಯಾದೆ ಮಲ್ತಿರು ಪದ್ಮನಾಭ ಶೆಟ್ಟಿ ನರಸಿಂಹ ಕಾಮತ್ ಆನಂದ ಶೆಟ್ಟಿ ಮೋಹನ ಪಕ್ಕಳ ಪದ್ಮನಾಭ ಕೋಟ್ಯನ್ ಸಂತೋಷ್ ಶೆಟ್ಟಿ ಶ್ರೀಧರ್ ಪೂಜಾರಿ ಶ್ರೀಮತಿ ರತ್ನ ಸುರೇಶ್ ದಿನೇಶ್ ಕುಮಾರ್ ರಾಜಕುಮಾರ್ ಶೆಟ್ಟಿ ತಿರುವೈಲ್ಗುತ್ತು ಪೆರ್ಮಂಕಿ ಕೋರ್ದಬ್ಬು ಸ್ಥಾನದ ಸುದರ್ಶನ್ ಶೆಟ್ಟಿ ಪೆರ್ಮಂಕಿ ಹೊಸಮನೆ ರಮೇಶ್ ಶೆಟ್ಟಿ ಇಂಚ ಬೇತಿ ಬೇತಿ ಕ್ಷೇತ್ರ ವಲಯದ ನಾಯಕರು ಪಾಲ್ದೊಂಡರು ನಮ್ಮ ಮಾತ ಶರೀರಡು ಪಾತೆರಡು ಬುಕ ಮನಸ್ಸಿಡು ಒಂಜೇ ಪನ್ಪನ ತತ್ವನು ಒಡಿಯೂರು ಸ್ವಾಮೀಜಿ ಪ್ರಸಾರ ಮಲ್ತೊಂದುಲ್ಲಿருந்து ಶ್ರೀಧಾಮ ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಪಂತೆರು ಒಡಿಯೂರು ಹನುಮ ಜಯಂತಿ ಆಚರಣೆದ ಧರ್ಮ ಸಂದೇಶಡು ಆರು ಆಶೀರ್ವಚನ ಕೊರಿಯರು ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಡು ಗುರುವಾರ ನಡತಿನ ಶ್ರೀಮದ್ ರಾಮಾಯಣ ಮಹಾಯಜ್ಞ ಹನುಮೋತ್ಸವ ಲೆಕ್ಕುಡು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿರಿಡ್ದು ಧರ್ಮ ಸಂದೇಶ ಸಭೆ ಅಟ್ಟಣೆ ಆದಿತ್ತಂಡು ಶ್ರೀಧಾಮ ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿರ್ ಇತ್ತದು ಬಿನ್ನೆರು ಒಟ್ಟು ಸೇರ್ದು ಧರ್ಮ ಸಭೆ ಉದಿಪನಾಂಡು ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ಪಾಕಜನ ಸಾಧಕರಿಗೂ ಶಕ್ತಿ ಕೊರ್ಪುನ ಕೆಲಸನು ಒಡಿಯೂರು ಸ್ವಾಮೀಜಿ ಮಲ್ತದಿರು ನಮ್ಮ ಮಾತ ಶರೀರಡು ಪಾತೆರುಡು ಬೊಕ ಮನಸ್ಸಡು ಒಂಜೇ ಪನ್ಪುನ ತತ್ವನು ಪ್ರಸಾರ ಮಲ್ತೊಂದುಲ್ಲೆರೆಂದು ಪಂಡಿರು ಎಂಕ್ ಆಧ್ಯಾತ್ಮದ ಬಲ್ಪುನು ಕೊರ್ದು ಇನಿಮುಟ್ಟ ನಡಪವನಂಚಿನ ಶಕ್ತಿ ಬಹುಶಃ ಪೂಜ್ಯ ಶ್ರೀಕರನ ಅನುಗ್ರಹದ ಸೆಲೆ ನಮ್ಮ ಯೋಚನೆ ಮನ್ಪೋಡು ನಮ್ಮ ಬದುಕಡೆ ಇಂಚಿನ ಗುರುಕುಲು ನಮಕ್ ತಿಕ್ಕದ ಪಂಡ ನಮ್ಮ ಸೌಭಾಗ್ಯ ಯದ್ಭಾವ್ಯಂ ತದ್ಭವತಿ ನಮ್ಮ ಏತು ಭಕ್ತಿ ದೀಪನ ಏತು ಶ್ರದ್ಧೆ ದೀಪನ ಆ ನಿಗೂಢವಾಯಿನಂಚಿನ ಭಕ್ತಿದೊಲೈ ನಮ್ಮ ಅಂತರಾತ್ಮಡು ಉದುಗಿನಂಚಿನ ಆಧ್ಯಾತ್ಮಿಕವಾಯಿನಂಚಿನ ಶಕ್ತಿದ ಸಂಚಯ ಉಂಡ ಐತ ಪ್ರಭಾವ ಹೆಚ್ಚೋಡು ಅಂಡ ಗುರುಕುಲನ ಅನುಗ್ರಹ ಬೋಡು ಗುರುಕುಲ ಮಂತ್ರಾಕ್ಷರದ ಪ್ರಭಾವ ಆತೇ ಉಂಡು ಪನ್ಪುನೇಕ್ ಈ ಒಡಿಯೂರು
ನಮ್ಮ ದಿನೋರ್ ದಿನ ಬೆಳಗಿನೇನು ಕಣ್ಣಾರೆ ತಗೊಂದಿಲ್ಲ. ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ಭಜನೆ ಬದುಕಡ್ದು ಪಾಠ ಕಲ್ಪಾಂಡು. ವಾಲ್ಮೀಕಿನ ಬದುಕದ ಪಾಠದ ಒಟ್ಟುಗೂ ರಾಮಾಯಣದ ಉಲೈಪೋದು ಆಧ್ಯಾತ್ಮದ ತಿಳುವಳಿಕೆನು ನಮ್ಮ ಪಡೆಯೋಡಾಪಣಂದು ಪಂಡಿರು. ಭಗವನ್ ನಾಮ ಸಂಕೀರ್ತನೆ ಹಲವಾರು ಸಮಿತಿಗಳು ಮಂಡಳಿಗಳು ಮಾತ ಬರ್ತದೆ ಮುಲ್ಪ ಭಜನೆ ನಡಪಾದಿರು. ಅವಳ ಏತು ರಾತ್ರಿ ಪಗೆಲ್ ನಡತನ 128 ಗಂಟೆ ಭಜನೆ ನಡತನ ನಿರಂತರವಾದ ಒಂಜಿ ಗಡಿಯೆಲ್ಲ ಬಿಡ್ತದೆ, ಒಂಜಿ ಕ್ಷಣಲ ಬಿಡ್ತದೆ. ಅಪಗ ತನ್ನಾತೆಗೆ ನಮ್ಮಡ ಆ ಸಾನ್ನಿಧ್ಯಗಳು ವೃದ್ಧಾಪನ ನಮ್ಮ ಬದುಕು ಎಡ್ಡಾಪನ ನೆನಪಿನಾಗ ಅವೊಂಜಿ ಸಾಕ್ಷಿ ಆದನು. ಇನಿ ಮಾತ್ರ ಅತ್ತ ನೆನ ಬರ್ಪಣ ಸರ್ತಿಗೆ 25ನೇ ವರ್ಷದ ರಜತ ಸಂಭ್ರಮಳ ನೆಕ್ ನಡಪನು 10 ವರ್ಷ ಕಾಲ ಹಿಡಿದು ಅವು ನಡತೊಂದು ಬರ್ತಂಡು. ರಾಮನಾಮ ಸಂಕೀರ್ತನೆ, ಭಗವನ್ನಾಮ ಸಂಕೀರ್ತನೆ ಪ್ರತಿ ಅವು ಸಪ್ತಾಹ ಈ ಸರ್ತಿಗೆ ಎನ್ಮದಿನ ತಿಕ್ಕ ನಡೆದವರು ಒಂದು ಎಚ್ಚತಿಕ್ಕದಂಕ ಒಟ್ಟು ಭಜನೆ ನೆನಪಿನವು ಬದುಕದ ಪಾಠವನ್ನು ಕಲ್ಪಾವುಂಡು. ಏಕೆ ಭಜನೆಯನ್ನು ಪೊಕ್ಕಡೆ ಭಜನೆ ಮಂತನ ಯಾರಂತ ಒಡಿಯೂರು ಸಾಧ್ವಿ ಮಾತಾನಂದಮಯಿ, ಬೊಂಬೈದ ಉದ್ಯಮಿಲಾಯ್ನ ವಾಮಯ್ಯ ಶೆಟ್ಟಿ, ದಾಮೋದರ ಶೆಟ್ಟಿ, ಡಾಕ್ಟರ್ ಆದಿಪ್ ಶೆಟ್ಟಿ, ಒಡಿಯೂರು ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಗುರುಕಾರ್ಯರು ಸುರೇಶ್ ರಾಯ್, ಒಡಿಯೂರು ಗ್ರಾಮ ವಿಕಾಸ ಯೋಜನೆದ ನಿರ್ದೇಶಕರು ಕಿರಣ್ ಕುಮಾರ್ ಪಾಲ್ದಿತ್ತೊಂಡರು. ಯಶವಂತ ಬಿಟ್ಲ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು, ಸಂತೋಷ್ ಭಂಡಾರಿ ಸುಲ್ಮೆ ಸಂದಾಯರು. ಕುಡ್ಲ ತಾಲೂಕು ಉಲಾಯಿಬೊಟ್ಟು ಪೆರ್ಮಂಕಿದ ಕೋರ್ದಬ್ಬು ದೈವಸ್ಥಾನನು ಪಿರ ಪೊಸತ್ ಮಲ್ತ ಕಟ್ಟದ ಪಿರ ಪ್ರತಿಷ್ಠೆ ಕಲಶಾಭಿಷೇಕ ನಡಪಾಯನ ಗುರುವಾರ ದಾನಿ ರಾತ್ರಿ ದೈವುಲಿಗ್ ಕೋಲಬಲಿ ಸೇವೆ ಅಟ್ಟನೆ ಮಲ್ತದಿತ್ತೇರು. ತುಳುನಾಡ ಭೂತಾರಾತಿನಿಡು ತನ್ಕುಲು ನಂಬಿಂಚಿ ಒಂಜಿಕುಂದು ಸಾರ ದೈಫುಲಿಗ್ ತುಳುನಾಡೋರ್ಮೆಡು ಇತ್ತೆ ಕೋಲ ನೇಮ ನಡತೊಂದುಂಡು. ನನ್ನ ಸುಮಾರೆ 1 ತಿಂಗಳು ಈ ವರ್ಷದ ಮಟ್ಟಗ್ ಕೋಲ ನೇಮ, ಬಂಡಿ ನೇಮ, ವಲಸರಿ, ಧರ್ಮನೇಮ, ದೊಂಪದ ಬಲಿ ಮೆಚ್ಚಿ ಮೈಮೆ ಮಾತ ಅಕೇರಿ ಅವೊಂದುಂಡು. ಕುಡ್ಲ ತಾಲೂಕು ಉಲಾಯಿಬೊಟ್ಟು ಪೆರ್ಮಂಕಿದ ಕೋರ್ದಬ್ಬು ದೈವಸ್ಥಾನನು ಪಿರ ಪೊಸತ್ ಮಲ್ತ ಕಟ್ಟದು ಪಿರ ಪ್ರತಿಷ್ಠೆ ಕಲಶಾಭಿಷೇಕ ನಡಪಾಯಿನ ಗುರುವಾರದಾನಿ ರಾತ್ರೆ ದೈಹುಲಿಗ್ ಕೋಲಬಲಿ ಸೇವೆ ಅಟ್ಟನೆ ಮಲ್ತದಿತ್ತಿರು. ಕೋರ್ದಬ್ಬು ತನ್ನಿಮಾನಿಗ ಗುಳಿಗ ಪಂಜುರ್ಲಿ ಬೊಕ್ಕ ಪರಿವಾರ ದೈಫಲಿಗ್ ಕೋಲಬಲಿ ಸೇವೆನೆ ನಡೆತಂಡು. ಊರ ಪರವೂರ ಭಕ್ತಿರು ಕೋಲಬಲಿ ತೂದು ಬೂಲ್ಯದ ತೊಂಡೇರು. ಪೆರ್ಮಂಕಿ ಕೋರ್ದಬ್ಬು ಸಾನದ ಆಡಳಿತ ವರ್ಗದಕ್ಲು ಚಾಕಿರಿ ವರ್ಗದಕ್ಲು ಪಾಲ್ದೆ ತೊಂಡೇರು. ಕುಡ್ಲ ಊರೋ ಸ್ಟೋರ್ ದಲ್ಪ ಸಾಯಿರಾಮ್ ಕಂಪ್ಯೂಟರ್ ಸಂಸ್ಥೆ ಅಂಚನೆ ಟೈಲರಿಂಗ್ ಫ್ಯಾಷನ್ ಡಿಸೈನ್ ಸಂಸ್ಥೆದ ಉದಿಪನ ಬ್ರಹ್ಮಶ್ರೀ ವಿಠಲದಾಸ ತಂತ್ರಿಯರು ಮಲ್ತದ ಎಡ್ಡೆಪ್ಪು ಬೈಕ್ಯರು. ಉರ್ವ ಸ್ಟೋರ್ದ ಸಾಯಿರಾಮ್ ಕಂಪ್ಯೂಟರ್ ಶಿಕ್ಷಣ ಸಂಸ್ಥೆ ಅಂಚನೆ ಟೈಲರಿಂಗ್ ಫ್ಯಾಷನ್ ಡಿಸೈನ್ ಸಂಸ್ಥೆದ ಉದಿಪನ ಲೇಸು ಅಟ್ಟಣೆ ಆದಿತ್ತನು. ಬ್ರಹ್ಮಶ್ರೀ ವಿಠಲದಾಸ ತಂತ್ರಿಯರು ತುಡರ್ ಅರಳಾದು ಸಂಸ್ಥೆಗೂ ಎಡ್ಡೆಪ್ಪು ಬಯಕದು ಆಶೀರ್ವಚನದ ಮದಿಪು ಕೊರಿಯರು. ಅಂಚನೆ ಮಲ್ಲಬಿನ್ನೆರೆ ಮಣಿಟ್ಟು ಸ್ಥಳೀಯ ಕಾರ್ಪೊರೇಟರ್ ಶ್ರೀ ಗಣೇಶ್ ಕುಲಾಲ್ ಬೊಕ್ಕ ಡಾಕ್ಟರ್ ಪ್ರಿಯಾ ಹರೀಶ್ ಪಾಲ್ಪಡೆದು ಸಂಸ್ಥೆಗೂ ಎಡ್ಡೆಪ್ಪು ಬಯಕಿಯರು. ಸಂಸ್ಥೆದ ಪ್ರಾಂಶುಪಾಲರು ಶ್ರೀ ವಿಶ್ವನಾಥ ಶೆಟ್ಟಿಗಾರ್ ಮಾತಿರೆಲ್ಲ ಎದುಕೊಂದು ಸೋಲ್ಮೆ ಸಂದಾಯರು. ಇಡಗಿರಿತ ತುಳು ಸುದ್ದಿಲು ಮುಗಿನ ನನ್ನ ಸುದ್ದಿಗಾದತು ಒಂದು ಪ್ಲೇ ನಮ್ಮ ಕೊಂಡ 24/7 ಸಲ್ಮೇಲು.